ಹಾಯ್ ಮಾತೆರೆಗ್ಲ ಯಾನಿ ನಿನಿಗೆಲ್ನ ಮುಟ್ಟು ಒಂಜಿ ರೆಸಿಪಿ ಶೇರ್ ಮಲ್ಪರೆ ಉಲ್ಲೆ ಅವೇ ಬಂಗುಡೆದ ರವಾ ತವಾ ಫ್ರೈ ನಿಕುಲೆನ್ ತಿಪ್ಪರೆ ಒಂದು ಸಿಂಪಲ್ ರೆಸಿಪಿ ಅದ ಒಂದು ದಾಲ ಆತೊಂಜಿ ಉಂದತ್ ಎಂಕುಲ್ಲ ಮಲ್ಪುವ ಪಂದ್ ಆತ್ ವಿಶೇಷದಾದ ಪಂದ್ ಬಂಗುಡೆ ರವಾ ತವಾ ಫ್ರೈ ಮಸ್ತ್ ಜನ ಮಲ್ಪೆರ್ ಸಿಂಪಲ್ ಆದ್ಲ ಉಂಡು ಆಂಡ ಯಾನ್ ಏನೇನ ಪೂರ ಇಂಗ್ರೀಡಿಯೆಂಟ್ ಏನ ಪೂರ ಸಾಮಾನ್ ಪಾಡ್ದು ಎಂಚ ಮಲ್ದೆ ಬಂಗುಡೆ ತಿಂಡ ಕೆಲವರಿಗೆ ಆಪುಜಿ ಐಕೋಸ್ಕರ ಏನ ಪೂರ ಪಾಡ್ದೆ ಪಂದ್ ನಿಕುಲು ವಿಡಿಯೋ ಕಂಟಿನ್ಯೂ ತು ಎರಡ ಗೊತ್ತಾಪುಂಡು ಅದ ಗೊತ್ತಾಪುಂಡು ಬಂಗುಡೆದ ರವಾ ತವಾ ಫ್ರೈ ಇಂಚ ಮಲ್ತಿನ ಎಂಚ ಟೇಸ್ಟ್ ಬರ್ಪುಂಡು ಪಂದ್ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಒಕ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಸಿಂಪಲ್ ರೆಸಿಪಿನ ಟೇಸ್ಟ್ ಅದು ಮಲ್ಪು ಎಂಚ ಪಂದೆ ಅನ್ನಿ ಕಲೊಟ್ಟಿತ್ತೆ ಶೇರ್ ಮಲ್ಪೆ ಮೀಡಿಯಂ ಸೈಜ್ದ ನಾಲ್ ಬಂಗುಡೆ ಉಂಡು ಆ್ಯಕ್ಚುಲಿ ಎಂಡ ಆಜಿ ಬಂಗುಡೆ ಇತ್ತಂಡು ಒಂದು ಬಟ್ಟಲಿಟ್ಟು ನಾಲೆ ದಿವರೆ ಪೊರ್ಲು ತೂಜಿನ ಪಂದೆ ನಾಲೆ ಬಂಗುಡೆ ನಿಕಲೆಗ್ ತೂಚ ಅಂದುಲ್ಲೆ ಓ ಸೈಜ್ದ ಬಂಗುಡೆ ಉಂಡು ಪಂದ್ ಈತಂದೆನ್ ಕ್ಲೀನ್ ಮಲ್ತುನು ಯಾನ್ವರ ಅಲ್ಲಿ ಬಂಗುಡೆ ಕ್ಲೀನ್ ಮಲ್ತದು ದಿಯೆ ಯಾನ್ ಈತನ ಮೂಜಿ ಬಂಗುಡೆ ಫ್ರೈ ಮಲ್ಪರೆಗ್ ಯೂಸ್ ಮಲ್ತೊಂದುಲ್ಲೆ ಮೂಜೆತ್ತ ಬೊಕ ರಸ ಮಲ್ಪುಗ ಪಂದ್ ಇಂಚ ಬರ್ಪೋಡವೆ ವರ ಬಂಗುಡೆ ಏಪಲ ಮಸಾಲ ತಾಗೊಂಡಿಂದಾಂಡ ಇಂಚ ನಿಕುಲು ಚಾಕುಡು ಕಟ್ ಮಲ್ಪಲೆ ನಮ್ಮ ತುಳುಟು ಸರಿಟ್ ಪನ್ಪಿನ ಅಂಡ ಬಂಗುಡೆನ ಬರ್ತದು ಗೆತ ನೋಡು ಪಂದ್ ಇಂಚ ಕಟ್ ಪಾಡೋಡು ಅದಕ್ಕ ಮಸಾಲ ಎಡ್ಡೆಡು ಒಯ್ತು ನೋಡು ನಮ್ಮ ಮ್ಯಾರಿನೇಟ್ ಮತ್ತು ದೀಪತಿ ಮಸಾಲ ಎಡ್ಡೆಡು ಒಯ್ತು ನೋಡು ಅಂಚನೆ ಕುಡರಡ್ಡೆಕ್ಲ ಬರ್ತದ ದೀತೆ ಬಂಗುಡೇನು ಇತನಕ್ಕೆ ಮಸಾಲ ರೆಡಿ ಮಲ್ಪುಗ ಸುರುಟು ಮಸಾಲಗೂ ಏನೇನ ಪೂರ ಪಾಡ್ವೆ ಪಂದೆ ಅನ್ನಿಕಲೆಗೆ ಪನ್ಪೆ ಯಾನಿತ್ತೆ ಫಸ್ಟಿಗೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಒಂದು ಮುಂಚಿದ ಪೊಡಿ ನಿಗಲೆ ಕಲ್ಲರ್ ಕೆಂಪು ಕೆಂಪು ಇಜ್ಜೆ ಒಂದಂತೆ ಖಾರ ಉಂಡು ಬಂಗುಡೆ ಏಪಲ ಮತ್ತು ನಂಜಿದ ಅಂಶ ಜಾಸ್ತಿ ಅದೇ ಈಗೋಸ್ಕರ ಕೊಡಕ್ಕೆನೆ ಅದಿಪ್ಪೊಡವು ಮಸಾಲ ಪೂರ ಲಾಯ್ ಕೊಡಕ್ಕೆನೆ ಇಪ್ಪೊಡು ಬೊಕ್ಕ ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಎಡ್ಡೆ ಮುಂಚಿದ ಪೊಡಿ ದಾಯಕ್ ಪಾಡ್ನು ಪಂಡ ಕೆಲವರಿಗೆ ಬಂಗುಡೆ ತಿನ್ನಿ ಮೇಯ್ಕಿರ್ಮುಂಡು ಅಂಚ ಹೆಚ್ಚಿನಗಳು ಐಕೋಸ್ಕರ ಬಂಗುಡೆ ತಿನ್ಪುಜೆರು ಒಂದು ಶುಂಠಿದ ಪೊಡಿ ನಿಕಲ್ಡ ಇಜ್ಜಿಂದ ಅಂಡ ಫ್ರೆಶ್ ಶುಂಠಿ ಪುಂಟ ಸರಿ ಗುದ್ದುದು ಪಾಡ್ಲೆ ಮಸ್ತ್ ದಿನ ಪೇಸ್ಟ್ ಮಲ್ತಿತ್ನತ ಅದಗದಗನೆ ಗುದ್ದುದು ಬೊಕ್ಕ ಮಂಜೋಲ್ ಪಾಡುಂಡೆ ನಂಜಿಗೆ ಮಂಜೊಲ್ಲ ಒಂಚೂರು ಎಡ್ಡೆ ಅದೆ ಇತ್ತೆ ಪಾಡೊಂದುಲ್ಲೆ ಒಂದು ಇಂಗ್ ದಾಯಕ್ ಪಾಡೊಂದುಲ್ಲೆ ಪಂಡ ಇಂಗ್ ಕೆಲವರಿಗೆ ಬಂಗುಡೆ ತಿನ್ನಿಸತ್ತು ಗ್ಯಾಸ್ ಹಾಪುಂಡು ಐಕೋಸ್ಕರ ಪಾಡೊಂದುಲ್ಲೆ ಬೊಕ್ಕ ಜೀರ ಧನಿಯದ ಪೌಡರ್ ಚೂರು ಬೊಕ್ಕ ರುಚಿಗೆ ಬೋಡನತ್ತು ಉಪ್ಪು ಒಂದು ಮೇನ್ ಪಾಡೋಡೆನಮ್ಮ ಇಕ್ಲ ರುಚಿ ತತ್ತಂದಾಂಡ ಓಲ ನಮ್ಮ ಮಲ್ತಿನ ಆತ ಟೇಸ್ಟ್ ಆಪುಜೆ ಇತ್ತೆ ಬೆಳ್ಳುಳ್ಳಿ ತುಲೆ ಚೂಲಿ ದೆತ್ತದು ಗುದ್ದುದು ಪಾಡ್ದಾನು ಅಂಚನೆ ಶುಂಠಿದ ಪೊಡಿ ಇಜ್ಜಿಂದಾಂಡ ಶುಂಠಿನ ಅಂಚ ಪಾಡೋಲಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಲ್ತಿ ತಿನ್ನಿಡ್ದು ಒಂದು ಎಡ್ಡೆ ಹಾಪುಂಡು ಫ್ರೆಶ್ ಪಾಡೋಣ್ಯ ಬೊಕೊಂಜಿ ಅರ್ಧ ಸ್ಪೂನ್ ದತ್ತು ಕಾರ್ನ್ಫ್ಲವರ್ ಪಾಡೊಂಡ್ಯಾನು ನೆತ್ತ ಬತ್ತಲಿಗೆ ಕಾರ್ನ್ಫ್ಲವರ್ ಇಜ್ಜಿಂದಾಂಡ ಅರಿತ ಇಟ್ಟು ಪಾಡೊನ್ನೆ ಇಜ್ಜಿಂದ ಚೂರು ತೆತ್ತಿಲ ಪಾಡೋನಲ್ಲಿ ಇತ್ತೆ ವಿನಿಗರ್ ಪಾಡಿಯ ಪುಳಿತ ನೀರದ ಬದಲಿಗೆ ವಿನಿಗರ್ ಪಾಡೊಂಡ್ಯಾನು ಮಸಾಲ ಪೂರ ರೆಡಿ ಆಂಡು ಮಸಾಲ ಕೆಂಪಾದ ಇಜ್ಜಿ ತುಲೆ ಕಲ್ಲರ್ಡ್ ದಾಯಪಣ್ಣ ಮುಂಚಿದ ಪೊಡಿ ಖಾರದ ಯೂಸ್ ಮಾಡ್ತಾ ಕಲ್ಲರ್ ಆತು ಬರ್ಪುಜಿ ಇತ್ತೆ ಬರ್ತು ದೀದಿನ ಬಂಗುಡೆಗ್ ತಿರ್ತಿಡ್ದು ಮಿತ್ತು ಮುಖ ಇಂಚ ಮಸಾಲ ತಾಗವಡು ಸರಿಯಾದ ಮಸಾಲ ಪತ್ತು ಉಂಡು ಬಂಗುಡೆಗ್ ಯಾನೊಂಜಿ ಸ್ಪೆಷಲ್ ಪಾಡ್ದಿನ ಪಂಡ ಇಂಗ್ ನಿಕುಲೇನೆ ದಿಪ್ಪರ್ನೆಟ್ ಸ್ಪೆಷಲ್ ಹಿಂಗ್ ದಾಯಕ್ ಪಾಡೋನ್ ಗೊತ್ತುಂಡೆ ಕೆಲವರಿಗೆ ಬಂಗುಡೆ ಫ್ರೈ ತಿನ್ನಿದ್ದೆ ಬೊಕ್ಕ ತಿಗಲೆ ಪೊತ್ತುಂಡು ಉರಿ ಬರ್ಪುಂಡು ಆ್ಯಸಿಡಿಟಿ ಲೆಕ್ಕ ಹಾಪುಂಡು ಕೆಲವರಿಗೆ ಗ್ಯಾಸ್ ಹಾಪುಂಡು ಒಂದು ತೊಂದರೆ ಬರ್ಪುಜಿ ಏಪಲ ನಿಕುಲು ಟ್ರೈ ಮಲ್ಚಾರಂಡ ವರ ಹಿಂಗ್ ಪಾಡ್ದು ಟ್ರೈ ಮಲ್ತೂಲೆ ಇಂಚನೆ ಮೂಜಿ ಮೀನುಗ್ಲ ಮಸಾಲ ತಾಗದ್ದು ರೆಡಿ ಮಲ್ತಿ ಐತೆ ಮ್ಯಾರಿನೇಟ್ ಮಲ್ತದ್ದು ಫ್ರಿಜ್ ಇಡ್ದಿ ಒಂದುಲ್ಲೆ ಯಾನು ಬೈಯಡು ಒಂದು ಫ್ರೈ ಮಲ್ಪರೆ ಐತೇನು ಕಾಂಡೆ ಮಸಾಲ ತಾಗದ್ದು ಫ್ರಿಜ್ ತೊಲದಿಪ್ಪೆ ಪಿದೈ ಜಾಸ್ತಿ ಪೊರ್ತುದಿಂಡ ಮ್ಯಾರಿನೇಟ್ ಅವರೆ ಇಕ್ಲ ಬೊಕ ಮೀನೊಂದು ಚೂರು ಸಾಫ್ಟ್ ಹಾಪುಂಡು ಐಕೋಸ್ಕರ ಫ್ರಿಜ್ ಇಡ್ದಿ ಒಂದುಲ್ಲೆ ಇತ್ತೇನು ರಾತ್ರಿ ಮೀನು ಫ್ರೈ ಮಲ್ಪರಿಗ್ ರವಾ ಪೂರ ಪಾಡ್ದು ಪ್ಲೇಟ್ ರೆಡಿ ಮಲ್ದೇನು ಈತೇನು ಮೀನ್ದ ಮಂಡದ ಸೈಡ್ ಪತ್ತದು ರವ ಸರಿ ಪತ್ತೋಡಾತೆನೆಕ್ ಮೀನಿಗೆ ಅಂಚ ನೆಟ್ ಮುರೆತೊಂದುಲ್ಲೆ ಯಾನು ಪ್ಲೇಟಿಗೆ ರವ ಪಾಡ್ದಾತನು ಇಜ್ಜಿಂಡ ಹೆಚ್ಚಾದ ಯಾನು ರವ ತವಾ ಫ್ರೈ ಪೂರ ಮಲ್ಪುಣಂಡ ಪೇಪರ್ಗೆ ಪಾಡ್ನು ಯಾನು ಹೆಚ್ಚಾದ ರವ ಅದಾಗ ನಮಕ್ ಯಾನ್ ನೆಕ್ಸ್ಟ್ ವಿಡಿಯೋ ಏ ಪಂಡನಿ ಕಲಂಟು ಶೇರ್ ಮಲ್ಪೆ ಅವು ಐಡಿಯಾ ಮಸ್ತ್ ನಮಕ್ ಎಡ್ಡೆ ಹಾಪುಂಡು ಮೀನಿಗೆ ರವ ಲಾಯ್ಕತ್ ಪತ್ತುಂಡು ಇನಿ ಯಾನು ಅವು ಪಾಡಿಸಿ ಯಾನು ಪ್ಲೇಟಿಗೆ ಪಾಡ್ದಾತನು ನೆಕ್ಸ್ಟ್ ಟೈಮ್ ಖಂಡಿತ ನಿಕ್ಕಲೆ ತೋಚವ ಎಂಚ ಪಂದು ಮೂಜಿ ಮೀನಿಗ್ಲ ರವ ಪಾಡ್ದು ರೆಡಿ ಮಲ್ತದಿಯೆ
ಇಂಚಿಡು ಗ್ಯಾಸ್ ಅಡಿಯನ ತವಲ ದೀತೆ ಎಣ್ಣೆ ಪಾಡ್ದು ಬೆಚ್ಚೋಗು ದೀತೆ ತುಲೆ ಎಣ್ಣೆ ಚೂರು ಬೆಚ್ಚಾವಡು ಅದಾಗ್ಯಾನು ಬೇರ್ಸೊಪ್ಪು ಪಾಡೊಂದುಲ್ಲೆ ಯಾನು ತಾರೆದ ಎಣ್ಣೆ ಯೂಸ್ ಮಾಡ್ತೇನೆ. ತಾರೆದ ಎಣ್ಣೆಗೆ ಬೇರ್ಸೊಪ್ಪು ಪಾಡುವೆ ನೆತ್ತ ಫ್ಲೇವರ್ ಪೂರ ಬುಡ್ಪುಂಡು ಐಡ್ದು ಬೊಕ್ಕ ನಿಕ್ಕಲು ಬಂಗುಡೆ ಪಾಡೊನ್ಲೆ ಇಂಚವು ಬೇಡ್ಸೊಪ್ಪು ಪಾಡ್ದು ತಾರದ ಎಣ್ಣೆಡು ಒಂಜಿ ಬಂಗುಡೆ ಫ್ರೈ ಮಲ್ಪುವಾರತೆ ಇಂದು ಮಸಾಲ ಪೂರ ಪಾಡ್ದು ನೆತ್ತ ಟೇಸ್ಟ್ ವರ ಬಿನಿ ಟ್ರೈ ಮಲ್ತು ತೂಯರ್ಂದನ ಖಂಡಿತ ಕೂಡ ಕೂಡ ಇಂಚನೆ ಟ್ರೈ ಮಲ್ತು ತೂಪರ ಆತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಮೀಡಿಯಮ್ ಸ್ಲೋ ಗ್ಯಾಸ್ ಮೀನಿನ ಫ್ರೈ ಮಲ್ಪೊಡು ದಯಪಂಡ ಫಾಸ್ಟ್ ಗ್ಯಾಸ್ ದಿಂಟ ಮಿತ್ತದ ರವನೆ ಕರೆಂಟು ಮೀನು ಕಾಯಿ ಅಂದಲೇರು ಇಂಚ ಕಲ್ಲರ್ಡು ಬರೋಡು ಮೀನು ಫ್ರೈ ಆದು ರವ ಚೂರ್ಲ ಬುಡ್ತು ಚಿತ್ತುಲೆ ಮಸಾಲ ಒಂಜಿ ಎಣ್ಣೆಡು ಚೂರ್ಲ ರವ ಬುಡ್ತುಜಿ ಮಸಾಲ ಲಾಯ್ಕತ್ ಪತದ್ ಕುಲ್ಲುಂಡು ಅದಾಗ ಟೇಸ್ಟ್ಲ ಸೂಪರ್ ಆದಿಪ್ಪುಂಡು ಇಂಚನೆ ಟರ್ನ್ ಮಲ್ತದು ಮೀನನ್ನು ಫ್ರೈ ಮಲ್ತದು ಗೆತೊಂಡೆ ನನ್ನ ರಡ್ಡು ಒರಿದಿನ ಮೀನಿನ ಫ್ರೈ ಮಲ್ಪೊಡು ಒಂದು ಫ್ರೈ ಆತಿನೇನಿತ್ತು ಒಂಜಿ ಪ್ಲೇಟಿಗೆ ಪಾಡೋನು ಯಾನು ತೂಲೆ ತೂವನಗಲೆ ನಿಗಲೆ ಗೊತ್ತಾದಿಪ್ಪು ಏತ್ ಎಡ್ಡೆಡು ಫ್ರೈ ಆತನು ಬಂದು ಅಲ್ಲೇ ಮೂಜಿ ಮೀನು ಫ್ರೈಲ ರೆಡಿ ಆತಂಡು ಚೂರ್ಲ ನೆಟ್ಟು ರವ ಬುಡ್ಪುಜಿ ಅತ್ತಯ್ಯನ ಅರಿತೆ ಇಟ್ಟದಲ್ಲ ಪಾಡ್ದಿಜಿ ರವಕ್ಕೆ ಮಿಕ್ಸ್ ಮಲ್ದಿಜಿ ಖಾಲಿ ರವನೇ ತವ ಫ್ರೈ ಮಲ್ದೇನು ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಮಸಾಲ ಇಂಚ ಮಿಕ್ಸ್ ಮಲ್ತೇನೆ ಬೆಳ್ಳುಳ್ಳಿ ಫ್ರೆಶ್ ಆತಿನ ಬೆಳ್ಳುಳ್ಳಿ ಶುಂಠಿಲ ಪೊಡಿ ಚಂಡ ಶುಂಠಿ ಪಂಡ ಹಿಂಗೆ ಪೂರ ಪಾಡ್ದು ನಿಕ್ಲು ಹೊರ ಟ್ರೈ ಮಲ್ಪಲೆ ಅದಕ್ಕೆ ನಿಕ್ಕಲಕ್ಕೆ ಹೊರ ಟ್ರೈ ಮಲ್ತು ನಮ್ಮ ಟೇಸ್ಟ್ ಮಲ್ತು ತುಯ್ಯಾಡ ಗೊತ್ತಾಪುಂಡು ಯಾನು ಏಪಲ ಎನ್ನ ರೆಸಿಪಿನ ಯಾನು ಎಡ್ಡೆ ತಿಂದೆ ಪನ್ವೆ ನಿಗುಲ್ಲ ಟ್ರೈ ಮಲ್ತಿದ್ದು ಅವು ಎಂಚಾತನ್ ಬಂದಂಗೆ ಕಮೆಂಟ್ ಮಲ್ತಾಡೆ ಹಿಂಗೆ ಬುಕ್ಕಲ ಖುಷಿ ಆಪುಂಡು ಅಂಚ ವರ ಖಂಡಿತ ನಿಕ್ಕುಲು ಒಂದು ರೆಸಿಪಿನ ಟ್ರೈ ಮಲ್ತುಲೆ. ಬಂಗುಡೆ ರವ ತವ ಫ್ರೈ ತುಯ್ಯರತೆ ನಿಕ್ಕುಲು ವಿಡಿಯೋ ಒಂದು ಸಿಂಪಲ್ ಆದಿಪ್ಪು ರೆಸಿಪಿ ಆಂಡ ಮಸ್ತ್ ಟೇಸ್ಟ್ಲ ಆಪುಂಡು ಬೊಕ ಕೆಲವರೆಗ್ ತುಲೆಯನ್ ಪಂಡಿತ್ತತೆ ತಿಂಡ ಎಂಚಿಂಚಿನ ಪ್ರಾಬ್ಲಮ್ ಬರ್ಪುಂಡು ಐಕೋಸ್ಕರಲ ಯಾನ್ ಅಂಚ ರೆಡಿ ಮಲ್ತೀನಿ ಮಸಾಲ ನಿಕುಲ್ಲ ಇಂಚ ಟ್ರೈ ಮಲ್ಪಲೆ ಎಂಚಾನ್ ಬಂದು ಕಮೆಂಟ್ ಮಲ್ತು ಪನ್ಲೆ ಅಂಚಿನ ಒಂದು ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪೆ. ಓಕೆ ಬಾಯ್.